నేను తునగే నక్కంతు ఇలా కానీ పూజ అయిపోయి సో టికెట్ దగ్గర మస్తు లైన్ ఉండు ఎక్కువ బండ మస్తు బోర్ అండ్ హాయ్ హలో వెల్కమ్ బ్యాక్ టు మై ಯೂಟ್ಯೂಬ್ ಚಾನೆಲ್. ಸೊ ಆಫ್ಟರ್ ಲಾಂಗ್ ಟೈಮ್ ಯಾನಂಜಿ ವ್ಲಾಗ್ ಪಾಡೊಂದುಲ್ಲೆ ದಾಯಪಂಡ ಇಂಕ್ ಕಂಟೆಂಟ್ ತಿಕ್ಕೊಂದಿಜ್ಜಂಡ ಬೊಕ ವ್ಲಾಗ್ ಪಾಡಿನ ಟೈಮ್ ಇಜ್ಜಂಡತೆ ಅಂಚೆ ಇಂಕ್ ಪಾಡ್ರ ಇಜ್ಜಿ. ಸೊ ವ್ಲಾಗ್ ಲಾಸ್ಟ್ ಟೈಮ್ ಓಲ್ ಪಂಡ ಅಣ್ಣನ ಮದಿಮೆದ ವ್ಲಾಗ್ ಅದುಪ್ಪು ಅಣ್ಣನ ರಿಸೆಪ್ಷನ್ ವ್ಲಾಗ್ ಅಡಿಗೆ ಲಾಸ್ಟ್ ಆತನ ಬೊಕ ವ್ಲಾಗ್ ಪಾಡ್ರ ಟೈಮ್ ಇಜ್ಜಂಡ್ ಅಂಚ ಇನಿ ಒಂಜಿ ಪಿದೈ ಪೋಂದುಲ್ಲ ಪಿದೈ ಪೋಪ ಆಸ್ ಯೂಶುವಲ್. ಸೊ ಇನಿ ಒಂಜಿ ವ್ಲಾಗ್ ಪಾಡ್ಗ ಪಂದ್ ಅಂಚೆ ಇನಿ ನಮ್ಮ ಕರಾವಳಿ ಉತ್ಸವಕ್ಕೆ ಪೋಂದುಲ್ಲ ಅಲ್ಪ ಮಸ್ತ್ ಒಂಥರ ಎಕ್ಸೈಟೆಡ್ ಅದುಲ್ಲ ತೂಯರ ಅಂಚೆ ಯಾನ್ ಇನಿ ಅಮ್ಮನ ಪಂಡೆ ಪೋಯಿ ಪನ ಅಂಚ ಇನಿ ಎಂಕಲ್ ಅಂಚ ಪಿದಾಡ್ನಿ ಅಪ್ಪಂಡ ನಿಕಲ್ ನೆನೊಟ್ಟಿಗೆ ಬಲೆ ನಿಕ್ಲೆ ವಿಡಿಯೋ ತೋಜಾವೆ ಬಾಯ್. ಅಂಚೆ ನಮ್ಮಿತ್ತೆ ಔಟ್ ಸೈಡ್ ಎತ್ತಿನಾತ್ರೆ ಮೂರು ಜನ ಪೋಂದುಲ್ಲೇರು ಮಸ್ತ್ ಜನ ಉಪ್ಪೇರು ಪಂಡ ಒಂದು ಲಿಂಕ್ ತೂಕ ಮುಲ್ಪಡ್ ತೋಜ್ ಎಂಕ ಸರಿ ಪೋಯಿ ಎದುರು അതവിടെ പോണില്ല എനിക്ക് അതവിടെ ಅಂಚ ನಮ್ಮ ಇತ್ತೆ ಉಳ್ಳಾಯಿపోయి ಸೊ ಟಿಕೆಟ್ దగ్గర ಮಸ್ತ್ ಲೈನ್ ಉಂಡು ಅಂಚ ಮುಲ್ಪಡ್ದು ಪೋದು ಮಸ್ತ್ ಪಂಡ ಮಸ್ತ್ ಲೈನ್ ನಾನು ಮುಲ್ಪಡ್ದು ಪೋದು ತೂಕ ಇಂಚ ಮಸ್ತ್ ಎಕ್ಸೈಟೆಡ್ ಆತೆ ಅಂಡ್ ಫಿಶ್ ಮಾತ ತುಗ್ಯಾರ ಅಂಚ ಪೋಯಿ ನಮ್ಮ ಪಂಡ ಬಲೆ ಬಲೆ ಪೋಯಿ ನಮ್ಮ ಮೂಲ್ ಪಿದೈಡೆ ಈತ ಜನರಲ್ಲಿ ನನ್ನ ಉಳ್ಳಾಯಿಡ್ ಏಜ್ ಜನ ಉಪ್ಪಾರ ದೇವರಿಗೆ ಗೊತ್ತು ತೂಕ ಮಸ್ತ್ ಎಕ್ಸೈಟೆಡ್ ಆತೆ. ಎಂಟ್ರಿ ಫೀಸ್ 100 ರೂಪೀಸ್ ಮಾತ್ರ ಅಣ್ಣ ಪೋಯಿ ಬಲೆ ತೂಕ ನಮ್ಮ ವೀಡಿಯೋ ದೆಪ್ಪರ ಆಪುನ ಜಗತ್ತು ರಶ್ಲ ಮಸ್ತ್ ಅಂತೂ ಲೈನ್ ಪೋಂದುಲ್ಲೇರು ನಮಗೆ ಎಂಚ ಫೀಲ್ ಆಡ್ ಪಂಡ ದೇವಸ್ಥಾನ ಪೋಯಿನ ಫೀಲ್ ಆಡ್ ಪಂಡ ಫುಲ್ ಲೈನ್ ಪೋಡು ತಿರ್ಗಿ ಲೈನ್ ಹೋಗುವ ಮೀನ್ತುಲೆಗೆ ಶೋಕ್ ಮಂಜಲ್ ಕಲರ್ ಸೊ ಮೂಲ ಮಸ್ತ್ ಶೋಕದ ಮೀನು ಮಾತ್ರ ತೂಕ ಮೂಲ್ ಬಲೆ ಮಸ್ತ್ ಇತ್ತು ವೈಟ್ ಕಲರ್ ಮಸ್ತ್ ರಶ್ ಉಂಡತ್ತೆ ಸರಿ ತೂಯರ ಜಂಜ ಮೇಲೆ ಮೀಡಿಯಾ ಮಲ್ಪುಗ ಸೊ ಯಾನು ಮಸ್ತ್ ಎಕ್ಸೈಟೆಡ್ ಆಯ್ನೇನು ತೂಯರೇನೆ ಮಾತ್ರ ಇಂದು ತೂಯರ ರಶ್ ತುಳು ಏತುಂಡು ಬಂದು ದೇವರೇ ಉಳ್ಳಾಯಿ ಪೋಯರ ಹಾಪುಜಿ ಮಸ್ತ್ ಎಕ್ಸೈಟೆಡ್ ಆದಿತ್ತೆ ನೇನು ತೂಯರ ಬರೋಡು ಫಂಡ ಫಿಶ್ ಇಂಚ ಮಾತು ಉಪ್ಪುಂಡತ್ತಪ್ಪ ತೂಯರ ಬರೋಡು ತೂನಗ ಮುಲ್ತುಳು ಏತ್ ರಶ್ ಉಂಡು ಬಂತುಳು ನಮಗೆ ತೂಯರ ಸಹ ಒಂದಿಜ್ಜಿ ಅಂಚೆನೆ ಸಂಡೇ ಮಾತ ಬರೋಡ್ಚಿ ವೀಕ್ದ ಮಿಡಲ್ಡ್ ಬಲ್ಲ ಅಪ್ಪ ರಶ್ ಉಪ್ಪುಜ್ಜಿ ನಿಕ್ಲೆಗ್ ಶೋಕಡೆ ತೂ ಒಂದು ಪೋದು ತೂಂಡಲ ಮಾತಾಗ ಕೈ ಫೋನೇ ಉಂಟು ನಮಗೆ ವೀಡಿಯೋ ತೆಪ್ಪರ್ನೆ ಹಾಪುಜಿ ಬಿತ್ತಿದ್ದು ಮಾತ ವೀಡಿಯೋ ಮಾಡ್ಕೊಂಡು ಲೇರಾಕಲ್ ನೀನು ಐಟೆ ಪೋಪನ್ ನೇಟೆ ಪೋಪನ್ ಪಂಡ ವೀಡಿಯೋಸ್ ಮಾಡ್ಕೊಂಡು ಲೇರು ಫುಲ್ ಮೂಲ್ ಮಸ್ತ್ ಪಂಡ ಮಸ್ತ್ ರಶ್ ಉಂಡು ಒಳ್ಳೆ ಕಾರ್ದಿಯರ್ಲ ಕುಚ್ ಮಸ್ತ್ ಎಕ್ಸೈಟ್ಮೆಂಟ್ ಇಡುತ್ತೆ ಅಂಡ್ ಆ ಎಕ್ಸೈಟ್ಮೆಂಟ್ ಅಲ್ಲ ವರ್ಕ್ ಆಯ್ತು ಮೂಲ್ ರಶ್ ಪಂಡ ಕಾರ್ದಿಯರ್ ಸನ ಜಾಗಿಜ್ ನಮಕ್ ಸರಿ ಕಟ್ದಾಳತು ಎಲ್ಲ ಇಜ್ಜಾಂಡ್ ಸೊ ಮುದುಲೆ ಜನ ಸಾಗರ ಇಂಕ ವರ ಪಿದೈ ಪೋಯಿ ಬಂದ ಒಂದು ದಾರಿ ಏತ್ ರಶ್ ಇದ್ದಳು ಇನ್ನೇತ್ ನಮ್ಮ ಪಿದೈ ಬಂದು ಏತ್ ಕೊಡ್ತಾವ ಒಂದು ಜನಲ ಫಾಸ್ಟ್ ಬಂದಿದೆ ಮಾತು ಅಂಚೆಂಜಿ ಒಂದು ಹೋಗ್ಬಿಡತ್ತೆ. ಸೊ ಮಸ್ತ್ ಲೇಟ್ ಆಗಿ ಒಂದು ಇಂಟ್ಲೆ ದಾಳ ಐಟಮ್ಸ್ ತೋರು ಸಹ ಒಂದು ಜಾತ್ ರಶ್ ಅಂಗಡಿಲ್ಲ ಫುಲ್ ಉಂಡು ಕೋಣ ಸಾದಿಲ್ಲ ಫುಲ್ ರಶ್ ಉಂಡು ಓಲ್ಡ್ ಬಂದು ಹೋಗ್ಬೋದು ನಮ್ಮ ಬಗ್ಗೆ ಅಂಚೆ ಬಗ್ಗೆ ಯಾರಲ್ಲ ಅಮ್ಮಲ್ಲ ಸೀದಾ ಹೋಗಿದ್ದೆ ನಮ್ಮ
వరని ఎనిమల్స్ దైకి పోనాగ అని ఎన్నే మారు ఇంత దాని అక్కన ఫ్రెండ్స్ నకలు మాత్రం ఇడే బైదీని పంది సే మక్కలు లెక్క తిల్లు అక్కన ఫ్రెండ్స్ నకలు ఇది మాత అమ్మ నేను తునగే నక్కంతు ఇలాకనే అప్పుజ్జా ಅಂಚಲ ಅಲ್ಲಕನ ತುಲೆಗೆ ಅಲ್ಲಕನಿಜ್ಜ ಅಲ್ಲಿ ಉಪ್ಪೊಡಿತೀನಿ ಶೇ ಅಲ್ಲ ಫ್ರೆಂಡ್ಸ್ ನಕಲು ಮತ್ತೆ ಮೂಲ ಉಳ್ಳೇರು ಬಂದು ಪಂತೊಡಿತೀನಿ ನಮ್ಮ எங்க இருக்காமா ಅಂಚ ನಮ್ಮ ಫುಲ್ ಎಕ್ಸಿಬಿಷನ್ ತಿರುಗಲು ಬರ್ತಾ ಎಂಟು ಬಂಡ ಮಸ್ತ್ ಬೋರ್ ಅಂಡ್ ಅದೇ ಫುಲ್ ರಶ್ ನಮಗೆ ಪೋಯರ್ ಸಹ ನಮಗೆ ಸರಿಗ ದಾಳತು ಎಲ್ಲ ಆಯ್ತು ಅಂಚ ಬಣ್ಣಗ ಫುಲ್ ಎಕ್ಸೈಟ್ಮೆಂಟ್ ಇರುತ್ತೆ ಪಂಡ ಫಿಶ್ ಮದ ಬಂದು ತುಳಗ ಮೂಲ ನಮಗೆ ದಾಳತು ಎಲ್ಲ ಆಯ್ತು ಫುಲ್ ರಶ್ ಇಂಚೆ ಪೋದು ಬರ್ತೀನಿ ಕರ್ದಿಯರ್ ಜಾಗಿದೆ ಸೊ ನಿಖಲ್ ಬರ್ಪು ನನ್ನ ವಾರದ ನಡುಟು ಮೇಲೆ ಸಂಡೇ ಮತ್ತೆ ಬರೋಚಿ ಸಂಡೇ ಮತ್ತೆ ನಿಂಕಲ್ಲಾಕ ಹೋದು ಸೀದಾ ಬರ್ತೀನಿ ಅಂಚೆ ಮಾತ್ರ ಉಪ್ಪುನು ದಾಳ ವೀಡಿಯೋಸ್ ಫೋಟೋಸ್ ದಾಳ ದೆಪ್ಪೆರ ಹಾಪುದಿ ಸೊ ಏನೋ ವೀಡಿಯೋಸ್ ತೂ ಇರುತ್ತೆ ಏನು ಮಾಡೋದು ಯಾರು ಮಾತಾಗಲ್ಲ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಆ್ಯಂಡ್ ಬಾಯ್